ಪಿರ ಚೇಂಜ್ ಮಾಡ್ತೆ ಏತ್ ಫೇಸ್ಬುಕ್ ಐಡಿ ಏತ್ ಇನ್ಸ್ಟಾಗ್ರಾಮ್ ಐಡಿ ಅದೇ ಬೇರೆ ಏರು ಏರೆಲ್ಲ ಕುಲ್ಲಾರ ಏನು ಮುಳಂಟುನಾ ಫ್ರೆಂಡ್ ಮಾಡಿ ಪೂರ ಪಿದೆ ಪೂರ ತಿರ್ತಿದ್ದು ಪೂರ ಹೋಗಿರ್ತೇನೆ ಯಾರು ಮಾಡಿಬಿಟ್ಟೆ ರಿಟರ್ನ್ ಬಂದಾಗ ಉಳ್ಕೊಂಡಿಲ್ಲ ದಾದಕ್ಕೆಂದಾಗ ಈಗ ನನ್ನ ಕಾಲ್ ಬರ್ತದೆ ಕ್ಯಾನ್ಸಲ್ ಮಾಡಿದೆ ಒಂದು ವರ್ಷ ಒಂದು ವರ್ಷ ಎಲ್ಲ ಪ್ರೂಫ್ ಫೋಟೋ ಬರೋ ಫೋಟೋ ಬರೋ ಅಲ್ಪ ಗಿರೀಶ್ ಲತೀಶ್ ಗಿರೀಶ್ ಲತೀಶ್ ಲತೀಶ್ G G photo mistake ಆదుకునేది proof proof ಅಂದಿ ಏನಾರೇನು ಆಕ್ಚುಲಿ ನಾನು ಎಂಟರ್ಟೈನ್ಮೆಂಟ್ ಮುಲ್ಪ ಆಲ್ನ ಬರ್ಡೇ ವಿಶ್ ಮಾಡಿ ಇನ್ನೊಂದು ಬರೆ ಬೈದಿ ನೀವು ಎಂಚ ಪಾತ್ರ ಎಂಚ ಪಾತ್ರ ಉಂಡು ಎಂಕ ಅರ್ಥ ಜನ ಅನ್ನಾರೆ ಪುತ್ತೂರು ತೂತೇನೆ ಪುತ್ತೂರು ತೂತೆ ವೈಟ್ ಬರ ಪೋಪನ ಗೊತ್ತಾ ನೀವು ಕಾಲಮ್ ಒಂದು ಬರೋ ಹಾ ಒಂದು ಎಂಗೇಜ್ಮೆಂಟ್ ಎಂಗೇಜ್ಮೆಂಟ್ ಆತಲ್ಲ ತೂರ್ಲಗೆ ನಾಲ್ ಪಾಪ ಇಲ್ಲ ಪಂಡ್ರೆ ರೆಡಿ ಆಗ್ತಾರೆ love marriage arrange marriage arrange ನಿಜ ಗಿಫ್ಟ್ ಬರ್ತಾರೆ ಇದು ಗಿಫ್ಟ್ ಪೂರ ಏತ್ ಏತ್ ಪೂರ ಗಿಫ್ಟ್ ಬರ್ತಾರೆ ಇದು ಕೊಡ್ತಿದ್ದಾರಲ್ಲ ಆಲ್ನ ಸುಮಾರು ಗಿಫ್ಟ್ ಪಾಪ ಕಾಲೇಜ್ ಕಟ್ನ ಫೀಸ್ ಅನ್ನು ಪೂರ ದೆತ್ತಿ ಹಿಂದೆ ಮೊಬೈಲ್ ಏತ್ ಬೇತೆ ಬೇತೆ ಕೊರ್ಲ ಬರೋ ಅಲ್ಲ ಕೊಡ್ತಲ್ಲ ನಾನು ಕೊಕ್ಕಡೆ ಮಾಡ್ತೀನಿ ಅದು ಮಾಡ್ತೀನಿ ನಾನು ಫೋಟೋ ತೂತೆ ಸರಿ ಆಯ್ತು ಇತ್ತೆ ಬರ್ತದೆ ಡೀಸೆಂಟ್ ಲೆಕ್ಕ ಅನ್ಕೊಳ್ಸಿ ನಾನು ಅಲ್ಪ ಕೊಕ್ಕಡೆ ನಾನು ಗೊತ್ತಲ್ಲ ಟ್ರಸ್ಟ್ ಉಂಡು ಪನ್ಪೇರು ಇಂಚ ಪೂರ ಟ್ರಸ್ಟ್ ಮಂತ್ ಇಂಚಲ್ಲ ಅಂದು ಅನ್ಕುನೆ ಆಕ್ಚುಲಿ ಬರ್ಡೇ ಈ ನೆಕ್ಸ್ಟ್ ನಿಕ್ಕುಲು ಇಂಚ ಪೂರ ಮಂತುನ ಸರಿ ಆಪುಜಿ ದುಂಬು ದುಂಬು ನಮ್ಮ ದಾದ ಇತ್ತು ನಿಕ್ಕುಲು ಪಾತೆರ್ ಸೈಡ್ ಪಾತೆರ್ ಸೈಡ್ ಪೂರ ಪಾತೆರ್ ಮಾತ್ರ ಗೆಬ್ಬು ಕುಲ್ಲಾಗ ಮಾತ್ರ ಈ ಸೈಡ್ ಬತ್ತ ಅವೇ ಅಭ್ಯಾಸ ಆತ್ನೆ ಸೈಡ್ ಬದು ಸೈಡ್ ಪಾತೆರ್ನ ಆಲ್ ಅಲ್ಪ ಪಿಜಿ ಡಿ ಪೂರ ಅವಸ್ಥೆ ಇಚ್ಚಿನ ಅವನು ಅರ್ಥ ನಿಂಗೆ ಬಟ್ ಎನಿವೇ ನಾನು ಪೂರ ಕರೆಕ್ಟ್ ಮಾಡ್ತಿದ್ದೀರಿ ಪಾತೆರ್ ಎನಿವೇ ಇಂತ ನಮ್ಮ ಸೆಲೆಬ್ರೇಷನ್ ಬೈಕ್ ಅಂತ ಬುಕ್ ಬರ್ತದೆ ಪಿದ ಇತ್ತು anyway wish you happy birthday. Last నుంచి ಬಂದಿ ಅಲ್ಲ ಲಾಸ್ಟ್ ಮತ್ತೆ ಫಸ್ಟ್ ಗೆ ನಂಬೆ ఒక last middle ಆಯ್ಕೆ Happy birthday to you. Happy birthday to you. Diksha. Happy birthday to you. ಈರ್ ಬರ್ತಾರೆ ಗೊತ್ತಾಳೆ ಇಟ್ಟಲ್ಲಿ ಪೂರ ತೂಜಿ ಬೇರೆ.